ಮಸ್ತ್ ಬಂದ್ರೆ ಬೇಲೆ ಎತ್ತಿನ ಪನ್ಲೆ ರೆಸ್ಯೂಮ್ ಕಡೆ ಬರುವೆ ಕಪ್ ಚಾ ಪರ್ರೆ 22 ರೂಪಾಯಿ ಕೊರ್ಪ ಮೂತಿವಲ್ ಬೇಲೆ ಅಂದ್ರೆ ಪೋಪವರೆಗೂ ಸಾಕಾಣ್ ಮುಲ್ಪ ಆಪುಜಿ ಬಂಡು ಬೋರ್ಚಿ ಬರೋಚಿ ಇದೆ ಬತ್ತಂದ ಕಮಿಳ್ಳು 1 ಲಕ್ಷ ಮಟ್ಟ ಪತ್ತಂಬರು ಈಸಿಲಿ ತಿಕ್ಕೊಂಡು ಕೆಲವರು ಏದು ಬಂಗ ತನ್ನ ತಿಕ್ಕುಜ ಸಿಸಿ ಕ್ಯಾಮೆರಾ ಜಾಸ್ತಿ ಆಂಟಿ ಕ್ಯಾಮ್ರಾಸ್ ಉಂಟು ನಮಸ್ಕಾರ ವೀಕ್ಷಕರಿಗೂ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ವ್ಲಾಗ್ ಮೇಡಕ್ಕೆ ಅಣ್ಣಡ ಅಣ್ಣ ನೀವು ವ್ಲಾಗ್ ಮಂಪೇರು ಟಾಪಿಕ್ ಇತ್ತು ನಾ ಪನ್ಲೆ ಅರ್ಬಂಡೇರ್ ಮ್ಯಾಚ್ ಬಗ್ಗೆ ಪಾತಿರಲ್ಲ ಬಾರಿ ಬೇಜಾರುಂಡು RCB ತಿತ್ತು ಬಂದುಂಡು ರೀಸನ್ ದಾದಾ ಪನ್ಲೆ ಕಾಮೆಂಟ್ಸ್ ಇಡು ಪಕ್ಕ ತಗಡ್ ಬೆಚ್ಚಗೆ ತಗಡ್ ಬೆಚ್ಚ ಬಾಯಿ ಏ ರೈಟ್ ಮೀನ್ ಅವು ತಗಡ್ ಬೆಚ್ಚಗೆ ಐಕ್ಲ ದಾದ ರೀಸನ್ ಪನ್ಲೆ ತಗಡ್ ಬೆಚ್ಚ ಮಾತ್ರ ತಗಡ್ ಬೆಚ್ಚ ಆಪೇರ ಪೂರ ತಗಡ್ ಬೆಚ್ಚ ಮಂಚ ಅಂಪಾರ ಮ್ಯಾಚ್ ಮಿತ್ತ ಕಾನ್ಸಂಟ್ರೇಷನ್ ಕಾಲಿ ಪೆಟ್ಟದ ಮಿತ್ತ ಮಾತ್ರ ಅಂದಾಂಡ ಅಂದ ಮಲ್ಲೆ ಹತ್ತು ಮಲ್ಲೆ ತೀರ ಅಪ್ಪನಿ ಮಲ್ಲೆ ಎಂಕಲ್ ಅವೇ ತೋಜು ಓವರ್ ಕಾನ್ಫಿಡೆನ್ಸ್ ಆಗಬೇಕು ಮಂಚ ಅಂಪಾರ ಅವಿತ್ತು ಅಂದ ಹತ್ತು ಮಲ್ಲೆ ನಮ್ಮ ಕಾಕಲಿ ಇದೆ ಗುಜರಾತ್ ಲಕ್ನೋ ದಕ್ಕಲ್ ಓವರ್ ಕಾನ್ಫಿಡೆನ್ಸ್ ಒಂದ್ ಮಂತ್ ಇರು ಬಂದ ನಮ್ಮ ಮುರನಿ ಸೋಪದ್ ಮಂತ ಅದು ನಮ್ಮ ಲಂಚಿನ ಜಲ್ಲಿದ್ರು ಅಂತೆ ಅಗ್ರೆಸಿವ್ ಆದಿತ್ತು ಕೋಡೆ ಅಟ್ಟರ್ ಸೋತಿರು ಅದು ಮಾಡಿದ ಫಲ ವಾಪಸ್ ಸಿಗುತ್ತದೆ ಕರ್ಮ ಅಣ್ಣ ಹೆಂಗ್ ಬರುಡತೆ ಬಾಯಿ ಬರುಡು ಬಂದ ಸಾಕಾತು ಬಗ ನಾಚಿಗೆ ಇಟ್ಟೋಡ ಅಂದ್ ಮಾರಪ್ಪ ಮಾತೆರ್ಲ ಪನ್ಪೇರು ನಿಕ್ಲಂಜ RCB ಮಾರೆ ಅವಳ ಡೆಲ್ಲಿ ತಟ್ಟಿ ಸೋತನು ಅಂದಿ ಅವಳ ಡೆಲ್ಲಿ ವೀಕೆಸ್ಟ್ ಟೀಮ್ ಅಕ್ಲಿ ಮಾ ಸೋತೊಂದಿತ್ತೆ ಇದಕ್ಲಿ ವಿನ್ ಒಂದಲ್ಲಿ ದಾದ ನಾನು ಸ್ಕ್ರಿಪ್ಟೆಡ್ ಬಂದ ಆಪಣ ಇಜ್ಜತೆ ಓಕೆ ಸೋತನಲ್ಲ ಮಲ್ಲ ಒಂಜಿ ನೆಟ್ ಡೇಟ್ ಸೋತಿದ್ರು ಅವಳ ನೆಟ್ ಎಂದೊಂದು ಎಂಕ್ಲ ಮೂಲಿಯು ಕೆಲವು ಪೀಸಲು ಮತ್ತುಪ್ಪ ಅದೇ ಎಂಚಿನ ಮಾತ ಉಲ್ಲನ ಅವಕಾಶ ಕೊಡನೆ ಕೊಡಿ ಆಪನು ಐತೆ ಓಪನ ಪೆಟ್ಟದಲ್ಲಿ ಅಯ್ಯವಾ ಭಯಂಕರ ಇಂಚಿನ ಮತ್ತೆ ಉಲ್ಲನ ಅಂದ್ರೆ ಮಾರೆ ಪೋಡಿಗೆ ಆಪನು ಜೀವನ ಉಲೇ ಮಾಡಿರ್ಬೇಕು ನಮ್ಮ ಸ್ಕೂಟರ್ ಬಗ್ಗೆ ಪಾತೇನೆ ಒಂಜಾವಲು ಕೂಡ್ದು ಹಾಸ್ಪಿಟಲ್ ಬಂದಿಲ್ಲ ಕ್ಯಾಮ್ರಾ ಇತ್ತಾರ ಅಂದಕ್ಲು ಅಲ್ಲ ಅವ್ಲು ಒಂಜುಂಡು ಅಲ್ಪ ಪೊಲೀಸು ಎರಡು ಗಾಡಿ ಕೊಂಚ ಅಲ್ಪ ಒಂದು ದೀತಾರು ಮೂಜಿ ನಾಲ್ಕು ಗಾಡಿ ಇಂಚ ದೀತಾರೆ ಕ್ಯಾಮ್ರಾ ದೀತಾರೆ ನನ್ನ ಪ್ರಕಾರ ಕಾರ್ ದೀದ ಜನ ಇಜ್ಜರೆ ಇಟ್ಟು ಕ್ಯಾಮ್ರಾ ದೀತಾರ ಒಂದು ಈ ಎರಡು ಅಂತೆ ಗಲಿಬಿಲಿಂಡಿಗೆ ಅಂದ ಒಂದು ಕಲ್ವಿ ತಪ್ಪದಿಗೆ ಪತ್ತರ ಟ್ರೈ ಅಂತ ಸತ್ಯವಣ್ಣೆ ಸತ್ಯ ಐಕೆ ಅದ ಒಬ್ಬರು ಅಂತ ಕೊಲ್ಲೆ ವೈದ್ಯರಿಗೆ ಕಾಂಡ ಬರೋ ರಾತ್ರಿ ಬರೋ ಚೆಕಿಂಗ್ ಆಪನ್ ಗಾಡಿ ఆయన భర్తనట్టే పొడిపించారు అవి ఊరుడు పిదే పోతుంది మూలెళ్ళి ನಾಲ್ಕು ಸುತ್ತಲ ಕ್ಯಾಮ್ರಾ ಪಾಡ್ತು ರೂಮ್ ಲೈಕ್ ಜಂಗದ ಏದಿನ ಅನ್ಕುಲ್ವಿ ಒಂದು ಒಂದಿನ ಪಿದೇ ಬರ್ಪೆ ಓಕೆ ಸಿನಿಮಾದ ಪ್ಲಾನ್ ಉಂಡು ಊರ್ಲ ಅಂಜೆ ಪ್ಲಾನ್ ಇಂಪ್ಲಿಮೆಂಟ್ ಮಾಡ್ಪಡೆ ಕಲ್ಲೇರ್ನ ಬರ್ತಾರೆ ಅದು ದಿಕ್ಕದು ಹೋಗುದು ಬೇರೆ ಇದು ಸಿಸಿ ಕ್ಯಾಮ್ರಾ ಜಾಸ್ತಿ ಆಂಟಿ ಕ್ಯಾಮ್ರಾಸ್ ಉಂಟು ಬರ್ತದೆ ಆಂಟಿ ಕ್ಯಾಮ್ರಾಸ್ ಆಂಟಿ ಕ್ಯಾಮರಾ ಆಂಟಿ ಮಾಡೋದು ಆಂಟಿ ಓ ಪಸತ್ತು ಉದರ್ವತ್ತನ ಆಂಟಿ ಕ್ಯಾಮರಾ ಆಂಟಿ ನಕ್ಲೆ ಕಮೆಂಟ್ ಹೋಗ್ಲಿ ಪೂರಗಳ ಗೊತ್ತುಂಡು ಆಂಟಿ ಕ್ಯಾಮ್ರಾಸ್ ಫೇಮಸ್ ಒಂದಾ ಇಂಡಿಯನ್ ಫೇಮಸ್ ಅವು ಈ ಪೊಲೀಸ್ ನಕ್ಲೆ ಕಾಲ್ ಯಾಕಲ ಕಾಂಟ್ಯಾಕ್ಟ್ ತಿಕ್ಕಣ ಅದು ಬಂದು ನಾಡ್ದು ಕೊಡ್ಬೇಕು అంటే అట్లా కన్నా సూక్ష్మ అంతేలా ఏది పొర్తు ఎంచిన అతను పూరా వన్ పేరు ఇది వాయిస్ రికార్డింగ్ లో వన్ పేరు అది దాదా బండి ఎంచిన బండి ಒಂದು 4 ಸೇರ್ ಪರ್ಲ ವನ್ పేరు ಒಂದು ಬಾರಿ ಶೋಕದ ಒಂಜಿ ಕಾಮಿಡಿ ಅತ್ತು ನಿಜ ಪಕ್ಕಡತ್ತು ಎಂಗ್ಲಿ ಪಣ್ಣ ಮಾತು ಸತ್ತೇನೆ ಓಕೆ ಎಂಗ್ಲಿತ್ತೆ ಸಕ್ಲಾನ್ ಪೋಯ್ ಸಕ್ಲಾನ್ಗ ಸಕ್ಲಾನ್ ವೀಕ್ಷಕರೇ ನೀವು ನೋಡುತ್ತಿರುವುದು ಇಂಟರ್ನ್ಯಾಷನಲ್ ಸಿಟಿಯಲ್ಲಿ ಕೆಲವು ಕ್ಲಸ್ಟರ್ಗಳಿವೆ. ಕ್ಲಸ್ಟರ್ನಲ್ಲಿ ಚೈನಾ ಕ್ಲಸ್ಟರ್ ಬಹು ಪ್ರಾಮುಖ್ಯವಾದ ಕ್ಲಸ್ಟರ್. ಯಾಕಂದರೆ ಅಲ್ಲಿ ಏನಿದೆ, ಈ ಚೈನೀಸ್ಗಳು ತುಂಬಾ ಇವೆ. ಅವರ ಇನ್ವೆಸ್ಟ್ಮೆಂಟ್ ಜಾಸ್ತಿ ಈ ದುಬೈಯಲ್ಲಿ.
ಚಿಕ್ಕ ಚಿಕ್ಕ ಅಂಗಡಿ ಹಾಕ್ತಾರೆ, ಎಲ್ಲ ಮಾರಾಟ ಮಾಡ್ತಾರೆ. ಮಸ್ತ್ ಜನ ಬಂದ್ರೆ ಬೇಲೆ ಎತ್ತನ ಪನ್ಲೆ ರೆಸ್ಯೂಮ್ ಕಾರ್ಡ್ ಬರುವೇರು ಐತೆ ವಿಚಾರವಾದ ದೊಡ್ಡ ಪಾತ್ರ ಬೇಲದ ವಿಚಾರ ಕರೆಕ್ಟ್ ಅದು ನೀವು ಪ್ರಾಂಪ್ಟ್ ಅದು ಇತ್ತದ ತಿಕ್ಕೊಂಡು ಹಾ ಒಂತ ಬಂಗಾಲ ಮಾರ ತಿಕ್ಕೊಂಡು ಹಾ ನಕ್ಕ ಪುರಕ್ಲ ನಸೀಬ್ ದಮಿತ್ತು ಅವಲಂದು ಕೆಲವು ಸಲ ರೆಫರೆನ್ಸ್ ಬೋರ್ಡ್ ಮುಲ್ಪ ಹಾ ಬಟ್ ಫುಲ್ ನಲ್ಪ ತಿಕ್ಕುಜಿ ಒಂತ ಬಂಗ ಹೊರಡು ಒಂತ ಮೂಲ ಬತ್ತದಿಲ್ಲ ಅಂತ ಬಂಗ ಹೊರಡು ಅಂತಾರೆ. ಅದು ನಮ್ಮ ನಸೀಬ್ ದಮಿತ್ತು. ಕೆಲವರಿಗೆ ಈಸಿಲಿ ತಿಕ್ಕೊಂಡು ಕೆಲವರಿಗೆ ಬಂಗ ಆತನ ತಿಕ್ಕುಜ. ಸೊ ಪನ್ಪುಲ ಕೆಜಿ ಮನ್ ಟ್ರೈ ಮನ್ಪೋಲಿ ಅವರ ಟ್ರೈ ಕೂಡ ಟ್ರೈ ಮನ್ಪೋಡು ಬಕ್ ತಾಕಿ ಹಾಕಿ ಬಕ್ಕ ಫ್ಯೂಚರ್ ಡೆನ್ನರೇ ಬಲ್ಲಿ ಶಾನವರು ಕೂದು ಬೈ ತೊಡಿತ್ತು ನೋಡಿ ಹೆಂಚಿನ ದುಬೈ ತೂದು ಬೈ ತೊಡಿತ್ತು ಒಬ್ಬರ ಆಸೆ ಇತ್ತನೆ ಮುಗಿತು ಬಿಡ್ಲೆ ಬಕ್ಕ ನಿಕ್ಲ ಫ್ಯಾಮಿಲಿ ಪುರ ಇವಾಗ ಬಂಗ ದುಬೈ ಒಂದು ವಿಸಿಟ್ ವೀಸಾ ಬರ್ತದೆ ಟ್ರೈ ಮನ್ಪುಲಿ ಏನು ಬಂದ್ ಬರುತ್ತೆ ಅಂದು ಬಕ್ಕ ಅವು ಮಸ್ತ್ ಜನ ಉಲ್ಲೇನು ಮುಲ್ಪ ಕರಾ ಮಾಡ ಪುರ ರೂಮ್ ಫೆಸಿಲಿಟಿ ಪುರ ಬಂತು ಕೊರ್ಪಿರಾಗ್ಲಿ ಅವು ಒಟ್ಟಿನ ಕಾಂಟ್ಯಾಕ್ಟ್ಸ್ ಕೇರಳ ಉಜ್ವಲ್ ಪಂಡಿತುಲ್ಲೆ ಬಂತೆ ರೂಮ್ ಮುಲ್ಪ ಐತೆ 500-600 ದಿರಂ ದಾನ ಒಪ್ಪುಂಡು ಅದೇ ಒಳ್ಳೆಯದೇ ಐಟ್ ಇತ್ತದು ಇಂದೇನು ನಚ್ಚಿ ಅಪುರ ಅಂತ ಬಂಗದ ಒಂಜಿ 10 ಜನ ಎನ್ಮ ಜನ ದುಬೈ ಬಣ್ಣಗಳಲ್ಲಿ ಐಷಾರಾಮಿ ಬಂದ ನಿಗ್ಲೆ ಗಡ್ಡ ಪೋಸ್ಟ್ ತಿಕ್ಕೊಂಡು ಜಾಬ್ ಫಸ್ಟ್ ಬಂಗ ಬರೋಡಿಗೆ ಪಕ್ಕ ತಿಕ್ಕೊಂಡು ಚಾನ್ಸ್ ಉಂಡು. ಸ್ಯಾಲರಿ ಇಲ್ಲ ಸ್ಟಾರ್ಟಿಂಗ್ ಅಂತೆ ಒಂಜಿ ಲೆವೆಲ್ ಉಪ್ಪುಂಡದೆ ಒಂಜಿ ಲೆವೆಲ್ ಉಪ್ಪುಂಡು ಸ್ಟಾರ್ಟಿಂಗ್ ಒಂಜಿ 2 ವರ್ಷ ಬಂಗ ಬರ್ತನ ನಿಕ್ಲ ಮಿತ್ತು ಹೋಗ್ಕೊಂಡು ಅವು ಕೆಲವರಿಗೆ ಫಸ್ಟ್ ರೂಟ್ ಅಡ್ಡ ತಿಕ್ಕೊಂಡು ಪಂಡ್ರೆ ಅವು 18 ಒಂಜಿ 4 ಜನ ಗೆಡ್ಡ ಎಕ್ಸ್ಪೀರಿಯನ್ಸ್ ಕೂಡ 8 ಜನಕ್ಕೆ ಬಂಗಲ ಬರೋಡು ತುಕ ಮನ್ಪ್ಲೆ ಟ್ರೈ ಮನ್ಪ್ಲೆ ಕೂಡ ಇಂಟ್ರೆಸ್ಟ್ ಉಂಟು ಮನ್ಪ್ಲೆ ಒಂದೊಂದು ಎಲ್ಲಿ ಕಿವಿ ಮಾತಾಡಕ್ಲ ಹಿಂಗೆ ಮಸ್ತ್ ಜನ ಮೆಸೇಜ್ ಮಾಡ್ತಾರೆ ಬೇಲೆ ಎತ್ತನ ಮನೇಲಿ ಐಕೊಂಡು ಎರಡು ಪಾತ್ಯಾರ ಫೈನ್ ಬಗದಾಲೆಜ್ಜಿ ಇಂದು ಒಂದು ತಕ್ಲನ್ನು ಮಾಕಿ ಹೋದರ್ಪ ಟ್ರೈ ಮಾಡಿ ಕೆಲಸ ಗಿಟ್ಟಿಸಿಕೊಳ್ಳಿ ಸಾಂಪಾರ್ ಇರ್ಲ ಬಂಗಡೆ ವೈದ್ಯನಾರದೆ ಎಂಕ್ ಒಂಜಿ ರೆಫರೆನ್ಸ್ ತಿಕ್ತೀನಿ ಅಂಡ ವೈಫ್ಗ್ ಯಾನ 7 ವರ್ಷ ಆಂಡಿದೆ ಅಂಡ ಎಂಕ್ಲೆನ ಕಾಂಟ್ಯಾಕ್ಟ್ ತಿಕ್ಕುಜಿ ತಿಕ್ಕಿಚ್ಚಲೆ ಅಂದ್ ಈರಿತ್ತಿಲ್ಲ ಐತಲೆ ರೆಫರೆನ್ಸ್ ಬರ್ತದ ಮುಲು ಲಿಂಕ್ಡ್ಇನ್ ಐಟ್ ಪೂರ ಪಾಡ್ದು ಇಂಟರ್ವ್ಯೂ ಕೊಡ್ದು 2 ತಿಂಗಳು ಬೊಕ್ಕ ತಿಕ್ಕಿನದೆ. ಸೊ ನಮಕ್ ನಮ್ಮ ಪನ್ನಗೆ ಮಕ್ಕಳು 20 ವರ್ಷದ ಚುಳ್ಳೆದಾನೆ ಮಕ್ಕಳು ಪನ್ಪಿನ್ ನಮ್ಮ ಎನ್ನ ಬೇಲೆ ಆಫೀಸ್ ದಿಲ್ಲ ಅಂದ್ ಜಾಸ್ತಿ ಕಾಂಟ್ಯಾಕ್ಟ್ ಆಗುದು ಅಂದ್ ಅವಾಗ್ಲೇ ಗೊತ್ತಾಗುದು ಎಸ್ ಎಂಕ್ಲ ಅವೇ ರೆಫರೆನ್ಸ್ ಪನ್ಲೆ ಪನ್ಪೆ ವೈಟ್ ಎಕ್ಸ್ಪರ್ಟ್ ಗೊತ್ತಿಜ ಅಂದ್ ಬತ್ತಿ ಬಕ್ಕನೆ ಇಂಟರ್ವ್ಯೂ ಕೊರಿಬೇಕನೆ ಗೊತ್ತಾವು ಮಾತು ಅಂಚನೆ ಆಗ್ತದೆ ಜಾಸ್ತಿ ಅದು ಅಕ್ಲೇನರು ನಮ್ಮ ಪನ್ಪು ಜಾವ ಎಸ್ ಪೊಡಿ ನಮ್ಮ ರೆಫರೆನ್ಸ್ ಸೆಟ್ ಆಯ್ಜಿಂಡ ಬೇಲೆ ಉಪ್ಪುಂಡು ಬೇಲೆ ತಿನ್ನು ಮಾರೈತೆ ಬೇಲೆ ಕಮ್ಮಿ ಸಂಬಳ ಅಂದ್ ಕೆಲವರ ಲೇಟ್ ಹಾಕೊಂಡು ಬೊಕ್ಕ ಬೇಲೆಜ್ಜಿ ಬಂದೈತಿ ಬೇಲೆ ಎತ್ತೇರು ಬರ ಪನ್ಪೆ ಅಪ್ಪ ನಮ್ಮ ಅಕ್ಲಿನ ಊರೋಡು ಇದು ಮುಟ್ಟ ಲೆಪ್ಪುಂಡು ಬತ್ತಂದ ಕಮ್ಮಿಡ್ 1 ಲಕ್ಷ ಮುಟ್ಟ 19 ಮತ್ತೆ 1 ಲಕ್ಷ ಬೋಡದೆ 1 ಲಕ್ಷ ಮುಟ್ಟ ವಿಸಿಟಿಂಗ್ ವೀಸಾ ಟಿಕೆಟ್ ಮುಲ್ಪವೇ ಎಕ್ಸ್ಪೆನ್ಸಸ್ ನಮ್ಮ ಊರೊಡ್ಲ ಬಾಡಿಗೆ ಒಂಜಿ ಬ್ಯಾಂಗ್ಳೂರ್ ಪೋಂಡು ಒಂಜಿ 5,000 ಕೊರೋಡು ಅಂದ್ ಒಂಜಿ 10,000 ಕೊರೋಡು ಅಂದ್ 500 ದಿರಂ ಫುಡ್ಡುಗು ತಿಂಗಳು ಒಂಜಿ ತಿಂಗಳು 200 ದಿರಂ 250 ಅಜ್ಜಿ ಅವು ನಮ್ಮ ಪನ್ಪಿನ 500 ದಿರಂ ಬೋರ್ಡ್ ಐತೆ ಒಂದ್ಸಲ ಐತೆ ಬೋರ್ಡ್ ತಿಂಗಳಿಗೆ 20,000 20,000 ಫುಡ್ಡುಗಳನ್ನೇ ಬೊಕ ಅಂಜಿಂಜಿ ಟ್ರಾನ್ಸ್ಪೋರ್ಟ್ ಪೋಯಾರೆ ಬೊಕ ಇಂಟರ್ವ್ಯೂ ಬಂದ ಕೋಡ್ ಹಾಕೊಂಡು ತಿರುಗೋಡ್ ಹಾಕೊಂಡು ಒಂಜಿ 500 ಅಂಚಕೊಂಡ ಒಂಜಿ ಅದೇ 1 ಲಕ್ಷ ಮುಟ್ಟ ಬೋರ್ಡ್ ಅದೇ ಚರ್ಚದ ನಡುಟು ಒಂಜಿ ಪರ್ಚೇಸಿಂಗ್ ಮಾತಾಂಡು ದಾದೊಂದು ಸಾಮಾನ ವಾರದನ ವರ್ಷದನ ತಿಂಗಳದನ ವಾರದ ಬೊಕ್ಕ ನನ್ನ ದಾದ ಪಾತ್ರ ಉಂಡ ಬೇಲೆ ನಾಡ್ಲೆ ಪೂರ ಇಲ್ಲ ಇಂಟ್ರೆಸ್ಟ್ ಇದ್ದ ಮಾತ್ರ ಪಕ್ಕಡ ಬರೋಚ್ಚಿ 3 ತಿಂಗಳು ಬೇಲೆ ಒಂದೇ ಪೋಪೆ ಊರಿಗೂ ಸಾಕಾಣಿ ಮುಲ್ಪ ಆಪುಜಿ ಬಂಡು ಬೋರ್ಚಿ ಬರೋಚ್ಚಿ ಟ್ರೈ ಅಟ್ಲೀಸ್ಟ್ 1 ವರ್ಷ ಮುಟ್ಟ ಬಂಗಾರ ರೆಡಿ ಇಲ್ಲ 1-2 ವರ್ಷ ಅಂತ ಮಾತ್ರ ಬಲೆ ಆಪುಜಿ ಬಂದು ಇದೇ ದೂರ ನಾವು ಖುಷಿ ಆಪುಂಡು ಮುಲ್ಪ ಬತ್ತದ ಬಂಗೊಂಡು ಬನ್ನಡ್ಚಿ ಎನ್ನ ವ್ಲಾಗ್ ದು ದೇವನ್ ಪೇರು ಈ ಜಾಲಿಡಿಲ್ಲ ಅಂದು ದೂನ ಬಂದ್ರೆ ಆಪುಂಡು ಅಲ್ಪ ಅಂಚೊಂಡು ಇಂಚೊಂಡು ಆಯ್ತು ಪಿರೋ ಸ್ಟೋರಿ ಬೆತ್ತನೆ ಉಂಡು ಬಿಹೈಂಡ್ ದ ಸೀನ್ ಅದೇ ಬಂಗೊಂಡು ಅಂದ್ ಅಂಚ ಎನ್ನ ಬೇಲೆ ಎಂಚ ದಿಕ್ಕಿನಿಂದ ನಿಕ್ಲೆ ಇಲ್ಲೇ ಮಟ್ಟದ ನೀವು ವ್ಲಾಗ್ ಬಂದು ಪನ್ಪ ನೆಕ್ಸ್ಟ್ ವ್ಲಾಗ್ ಇಡು ಅಂಚಾದ ಹೆಂಗ ಬೇಲೆ ದಿಕ್ಕಿನ ನೆಕ್ಸ್ಟ್ ವ್ಲಾಗ್ ಇಡು ಪನ್ಪೆ ಮಗನ ಮದಿಮೆ ಮಾಮಿನ ಮದಿಮೆ ಅಣ್ಣನ ಮದಿಮೆ
ಐ ಪೂರ ಫೈರ್ ಆಪುಜಿ ಕೋಲ ಭೂತ ಕೋಲ ಐಕ್ಲ ಫೈರ್ ಆಪುಜಿ ಪೂರ ಮನೆ ಮರ ಪೊಂಡಿಕಲ್ಡೆ ಬರ್ತಾನ ಕರೆಕ್ಟ್ ಅರ್ಜೆಂಟ್ ಇಲ್ಲಾಗ್ಲ ಫೈರ್ ಆಪುಜಿ ಎಸ್ ಅಪ್ಪನ ಸ್ಯಾಕ್ರಿಫೈಸ್ ಬಂತ ರೆಡಿ ಇತ್ತನ ಮಾತ್ರ ಬಲೆ ಮಗ ಮೂಲ ಬಾಜ್ ಇಂಕ ಆಯನ ನೆನಪಾಪುಂಡು ಮಲ್ಲ ನೆನಪಾಪುಂಡು ಅಂತ ಪೋಡೋರ ಗುರುಗು ಜಿಯೋದಾಕಲ್ನ ಪ್ಯಾಕ್ ಇಂಟರ್ನೆಟ್ ಬ್ಯಾಕ್ ಅವೇನು ಆಫೀಸ್ ಆಫೀಸ್ ವೈಫೈ ರಿಸ್ಟ್ರಿಕ್ಷನ್ ಉಂಡು ಅಂಚ ಆಫೀಸ್ ಟೈಮ್ ಪಕ್ಕ ಅಂತ ಕಟ್ ಮಂಪೇರು ರೂಮ್ ಹೋಗಿ ಬೊಕ್ಕನೆ ಬಡ ಬಡ ಮೆಸೇಜ್ ಬರ್ಕೊಂಡು ರಾತ್ರಿ ಏನ್ ವರ್ಮ ಅಂತ ಊರುಡು ಅಪ್ಪಗ ಬರ್ತಾರೆ ಅದೊಪ್ಪುಂಡು ಮಾತ ಜೆತ್ತುಪ್ಪರ್ಲ ಚಾನ್ಸ್ ಉಂಡು ರೋಡ್ ತೋದು ಎನ್ನೋಡ್ಸಿ ಆಫೀಸ್ ಇಲ್ಲ ಬಿಟ್ಟು 10 ನಿಮಿಷ ರೂಮ್ ಹುಡುಕು ಎತ್ತು ಅಂದೆ ಮೇನ್ 1.5 ಗಂಟೆ 2 ಗಂಟೆ ಓಡು ಟ್ರಾಫಿಕ್ ಇತ್ತಂದ ಬಾಕ್ಕ ಫ್ಲೈಓವರ್ ಉಂಡು 10 ಲೇನ್ ಉಂಡು ಬಂದು ಪಕ್ಕ ಹೋಗ್ಬಿಡು ಅವು ಒಂಜಿ ಪಾಯಿಂಟ್ ಬೇತ ಖರ್ಚಲ್ಲ ಅಂಚೆನೆ ಉಂಡು ಮುಲ್ಪ ಅವಲೇನ್ ನೋಡು ಮುಲ್ಪ ಮನ್ಪೋನ ಅದೇ ಖರ್ಚುಂಡು ಎಸ್ಪೆಷಲಿ ದುಬೈ ರೂಮ್ಗೆ ಜಾಸ್ತಿ ಉಂಡು ಅಂದ ರೂಮ್ಗೆ ಒಂದ್ ಸರ್ದಿ ಒಂಜಿ ಕಪ್ ಚಾ ಪರ್ರೆ 22 ರೂಪಾಯಿ ಕೊರ್ಪ ಅವು ಇತ್ತ ಉಜ್ಜಿ ಇತ್ತ ಜಾಸ್ತಿ ಆತನ ಒಂಜಿ ರಮ್ದ ಚಾತ ಅಂದು ಇತ್ತಗಲ ಜಾಸ್ತಿ ವಜ್ಜರ ಅವರ ಮಿಲ್ಕ್ ನಮ್ಮ ನಂದಿನಿ ಅದು ಅತ್ತು ಪೊಡಿ ಇತ್ತ ಚಾ ಅವಲ ಕಫ ಜಿಂಜುನು ದೊಂಡೆಡು ಕಾಲಿ ಮೂಲ ಮಸ್ತ್ ಜನ ಬ್ಲಾಕ್ ಟೀ ಪದ್ದೆ ಬದುಕೊಂದು ಎಂಗಿಲ್ ತಿಚ್ಚಿ ಆ ಚಾ ಬರ್ಪನೆ ಬಿಡ್ದು ಬಿಡಿ ಬುಡ್ದು ಬಿಡಿ ಇದೆಲ್ಲ ಬಂಡ ಬೈ ಬಂಗೊಂಡು ಅವ ಆಯ್ಡು ಪೂರ ಎಲ್ಲ ರೆಡಿ ಇತ್ತನ ಮಾತ್ರ ಬಲಿ ಕಾಸ್ಲ ಅಂತ ಹೊರಿಬೋಲಿ ಊರುಡೆತ್ತಂಡವಂತ ಡ್ರೆಸ್ ನೋಡು ನೇಕ್ ಹಂಚಿ ಓಡು ಜಾತ್ರೆಗೆ ಓಡು ಒಂಜಿ ಖರ್ಚು ಉಪ್ಪು ಜಾತ್ರೆ ಅವೇ ಒಂಜೇ ಹಂಗಿನ 4 ಸಲ ಪಾಡ್ನೆಲ್ಲ ತೊಂದರೆ ಇಜ್ಜಿ ನಕ್ಲೇಜ್ ಮಗ ಮೂಲ ಬ್ರಾಂಡೆಡ್ ಟಿ ಶರ್ಟ್ ಪಾಡೋಡು ಕಾಲೇಜಿ ಮಾತ ಬ್ರಾಂಡೆಡ್ ಒಪ್ನಿ ಅಕ್ಲ ಇಂಚಿನ ಪಾಡ್ನಲ್ಲ ನಾರ್ಮಲ್ ಇದು ಮೂಲು ಮಲ್ಲ ಬಿಲ್ಡಿಂಗ್ ಇಲ್ಲೇ ಬಿಲ್ಡಿಂಗ್ ಲ್ಯಾಂಡ್ ರೋಡ್ ಪೋಯಿ ಪೂರ ಎಲ್ಲ ಫಸ್ಟ್ ಬಂದಾಗ ಬಂಗ ಬರ್ತದೆ ಅಕ್ಲೆಲ್ಲ ಗೊತ್ತು ಮುಲ್ತಾಕ್ಲೆ ಪೂರ ಗೊತ್ತುಂಟು ಅಂದೆ ಏರ್ಲ ಪುಟ್ಟನಾಗನೆ ಏನಿಟ್ಟು ವೈದ್ಯರ್ ನೆಟ್ಟು ಬಂಗಡೆ ವೈದ್ಯ ದುಬೈ ಬಚ್ಚಿನ ಆಗ್ಲ ಅರ್ಥ ಹಾಕೊಂಡು ಪಂಡ ಇದು ವರ್ಷ ಬರ್ತದೆ ಎನ್ ವರ್ಷ ಅಂತ ಈರು ಬಾಯ್ 7 ವರ್ಷ ಓ ಬಾರಿ ಪೈಪೋಟಿರಲ್ಲ ನಿಕ್ಲು ಏನು 3 ವರ್ಷ ನಾಳೆ ಬಕ್ಕ ಬತ್ತದ ಬುರ್ಜು ಖಲೀಫಾ ಏರ್ಲ ತಿಕ್ಕೊಂಡು ಒಂದು ಏನ್ ನೋಡ್ಸಿ ಸತ್ಯ 3 ವರ್ಷ ಎಂಗ್ಲಿ ಬೋದಿದ್ದೆ ಇರ್ಬೋದಾರ ಏನ್ ಮಾಡ್ಸಾಡು ಬುರ್ಜು ಖಲೀಫಾ ಅಲ್ಲ ತುಲ ಅಲ್ಲ ಅದಲ್ಲ ಅತ್ತು ಇಂಚಲ್ಲ ಬುರ್ಜು ಖಲೀಫಾ ದೂರ ಇಂಚ ಇತ್ತ ಪೋಡಾಂಡಡೆಗೆ ಪೋರ ಇತ್ತು ಬಸ್ ಬರ್ತದ ಮೆಟ್ರೋ ಬತ್ತ ಅಂಚೆ ಪೋಡು ಒಂದು ಗಾಡಿ ಇತ್ತಲ್ಲ ಓಕೆ ಟ್ಯಾಕ್ಸಿ ಭಯಂಕರ ಕಟ್ ಪೀಸ್ ಅದೇ ಬೈ ಊರ್ದಲ್ಲ ಬಸ್ ನಮಗೆ 42 ತಲಪಾಡಿ ಎತ್ತು ಬಸ್ ತಿರ್ಗಾ ಗೊತ್ತು ನಮ್ಮ ಮುಲ್ಪಾದ್ರ ಉಡುಪಿ ಪೋಪುನ ಟೈಮಿಂಗ್ಸ್ ಇಡು ಖಾಲಿ 4 ಗಂಟೆ ಸಾದಿ ಉಂಡು ಹೊರ ಅದೇ ಬ್ಲಾಕ್ ಟ್ರಾಫಿಕ್ ಮೇಲೆ ಬರ್ತದೆ ಕಿಸೇಸ್ ಕಾರ್ಡ್ ಬತ್ತನ 20 ನಿಮಿಷ ಇರುತ್ತೆ ಇದನ್ನ ಬಸ್ ಬತ್ತಂದ 1.5 ಗಂಟೆ ಬಸ್ ಟೈಮಿಂಗ್ಸ್ ಗೊತ್ತಾಪುಜಿ ಬಸ್ ಟೈಮಿಂಗ್ಸ್ ಓಕೆ ಎಂದು ಬಸ್ ಸ್ಟ್ಯಾಂಡ್ ಪುದರ್ ಗೊತ್ತಾಪುಂಡ ಅವಲೇ ಇಜ್ಜಿ ಪುದರ್ಲ ಗೊತ್ತಾಪು ಜಂದು ಊರ್ದಲಕ ತಲಪಾಡಿ ತೊಕ್ಕೊಟ್ಟ ಅಂಚ ಬರದಾಲ ಬರತಿಲ್ಲ ಜೀವಲ್ಲ ಡಿಜಿಟಲ್ ಬೋರ್ಡ್ ಒಂದು ಉಪ್ಪುನ ಇಮಿಟ ಕಾಪುಡು ಇದನ್ನ ಬೋರ್ಡ್ ಉಪ್ಪುನ ಇಂಟು ಓಡು ಈತಿ ವಿಚಾರ ಉಂಡು ನನ್ನ ವಿಚಾರ ಉಂಡು ದಾದ ಇತ್ತು ನನಗೆ ಕ್ವಶನ್ ಐತೆ ಕಮೆಂಟ್ ಮಾಡ್ಲೆ ಈಗ ನೆಕ್ಸ್ಟ್ ಬ್ಲಾಗ್ ಹೆಂಗೆ ಪಂಪ ಅಂತ ಇತ್ತಿಗೆ ಒಂದು ಬ್ಲಾಗ್ ಎಂಡ್ ಮನ್ಪುಗತ್ತೆ ಯಾವತ್ತೆ ಯಾವ ದಾದ ನಗೇನಲ್ಲಿ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂತಂದ್ರೆ ಮಸ್ತ್ ಜನ ಐಕ್ ಬಂದೀನಿ ಮಾಂಪೈರ್ ಬರಲಿ ಬತ್ತದ ಅವೇ ಕಾಸೆತ್ತಿನ ಅಂತ ಸೇವ್ ಮಂತ್ ಇತ್ತಂದ ವರಕ್ ಬತ್ತದ ಟ್ರೈ ಮಂತ್ ಒಂಜಿ ದುಬೈ ಎಲ್ಲ ತೀರ್ಲಕ ಎಸ್ ಲೈಫ್ ಒಂಜಿ ನೆನೆ ಬುಕ್ಪುಂಡ ದುಬೈ ಪೋದು ಟ್ರೈ ಮಂತ್ ಆಯ್ತು ಅತನ ಆಂಡು ಧೈರ್ಯ ಏರ್ನ ಧೈರ್ಯ ಬರ್ತದ ಬರಚಿ ಬಲೆ ಬರಚಿ ಅರವಿಂದ್ ಬೌಲರ್ ನ ತೂತಾರ ಬತ್ತಿ ಬಕ್ಕ ಜನಕ್ಲ ಬಕ್ಕ ಚೇಂಜ್ ಆಪೇರ್ ಬಂತಿರತ್ತೆ ಡೈಜಿ ವರ್ಲ್ಡ್ ಬತ್ತಿ ಬಕ್ಕ ಮಾಮೋ ಏರ ತಿಕ್ಕಿಜೆಗೆ ಫೋನ್ ದೆಪ್ಪಜೆ ಅಂಚನೆ ಆಪುಂಡು ಮುಲ್ಪ ನಾನು ಅಕ್ಲ ಪೂರಗ್ಲ ಅಕ್ಲ ಬಂಗೋಂಡು ಮುಲ್ಪ ಅಕ್ಲ ಬೋಡಂದೆ ಅನ್ಪುನ ಹತ್ತು ಅಕ್ಲ ಬಂಗೋಂಡು ಅಕ್ಲ ಅಂಚ ಬತ್ತನ ಬೇಲೆ ಅಕ್ಲ ದೆಪ್ಪೇರು ಅಕ್ಲ ಬೇಲೆ ದೆಪ್ಪೇರು ಈತ್ ಎಂಕ್ಲ ಫ್ರೆಂಡ್ಸ್ ಉಳ್ಳೇರು ಎಂಕ್ಲೊಂಜಿ ಮೀಟಪ್ ಬಂದು ಏರ್ಲ ಮೀಟ್ಲ ಹತ್ತಿದ ಹಾಲು ಹತ್ತಿದ್ಯಾ ಊರ್ದಲಕ ಸ್ಟೇಟ್ ಬ್ಯಾಂಕ್ ಬಲ್ಲ ಅಲ್ಪ ತಿಕ್ಕ ಪಾರ್ಟಿಕಲ್ ಬಂದ್ಗೆ ವಿಚಾರ ಪಾತ್ರ ಅಂದ್ಕೊಂಡ ಎಂಕ್ಲ ವಾಯ್ಡ್ ಬರೋಂದು ಹಾಕೊಂಡು
ಅಂಚ ನಿಕ್ಲೆ ನೆಕ್ಸ್ಟ್ ಹೋಯ್ತ ಬಗ್ಗೆ ಪಾತ್ರೆಡು ಬಂದು ನಿಕ್ಲಿಗೆ ಪಂಡ್ರೆ ತಂಡ ಪನೋಲಿ ಎಂಕ್ಲು ಪನ್ಪ ಬೊಕ್ಕ ಎಂಕ್ದಾಲ ಕಂಟೆಂಟ್ ತಿಕ್ಕು ಜೈಕೆ ನಿಕ್ಲ ಕೇಳೊಂದಿಲ್ಲ ಅಂಚ ಐತೆ ವ್ಲಾಗ್ ಎಂಡೆ ಬಂದಲ್ಲ ಎಂಕ್ಲು ಇಲ್ಲಡೆತ್ಯ ಓಕೆ ಸಿ ಯು ಬಾಯ್ ಬಾಯ್ ಜಪ್ಲ ನಿಕ್ಲೆ ಪಾರ್ಕಿಂಗ್ ಅಲ್ಲಿ ಪತ್ತಿ ರೋಡ್ ಮಾಡ್ದಾರ ಓಕೆ ಟಾಟಾ ಓಕೆ ಬಾಯ್ ಬಾಯ್ ಬಾಯ್